ದುಂಬಪ್ಪ ದೀವೊಂದು ಪಿಲ್ಲರ್ ಪಲ್ಲದ ಅಪ್ಪೆ ರಕ್ತೇಶ್ವರಿಗೆ ಸೇವೆಗಾದು ಪಡಿಯರಿ ಕೊರ್ಪೆ ಪಡಿಯರಿ ಕೊರ್ಪೆ ಪಡಿಯರಿ ಕೊರ್ಪೆ. ಪಡೇರು ಒತ್ತನ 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 ಪಡೇರು ಒತ್ತನ. ಸ್ವಾಮಿನಪ್ಪನ ಭೂಮಿತಾತರ ಮಣ್ಣುದ ಬಗ ತಲತಗರಿಗೆ ಸಂಸಾರ ಬತ್ತಿಗೆ ಊರಿನ ರಾಜ ನಮ್ಮ ಸಾರಸಲ್ಲ ಅಪ್ಪೆ ರಕ್ತೇಶ್ವರ ನಿಮ್ಮ ಪಡೇರು ಒತ್ತನ ಪಡೇರು ಒತ್ತನ ಪಡೇರು ಒತ್ತನ. ದುಂಬು ದೀವೊಂದು ಅಪ್ಪೆ ರಕ್ತೇಶ್ವರಿನ ಸೇವೆಗೆ ಎಣ್ಣೆ ಬುಲ್ಯ ಕೊರ್ಪೆ ಎಣ್ಣೆ ಬುಲ್ಯ ಕೊರ್ಪೆ ಎಣ್ಣೆ ಬುಲ್ಯ ಕೊರ್ಪೆ. ಎಣ್ಣೆ ಬೆಲೆ ಒತ್ತೆ ಎಣ್ಣೆ ಬೆಲೆ ಒತ್ತೆ ಎಣ್ಣೆ ಬೆಲೆ ಒತ್ತೆ ಎಣ್ಣೆ ಬೆಲೆ ಒತ್ತೆ ಎಣ್ಣೆ ಬೆಲೆ ಒತ್ತೆ. ನಮ್ಮಿನ ಕುಟುಂಬ ಸಂಸಾರ ಅಪ್ಪೆ ರಕ್ತೇಶ್ವರ ನಿಮಗೆ. ಸ್ವಾಮಿ ಅಪ್ಪೆ ದೇವಿ ಸ್ವರೂಪಿ ಆದಿಶಕ್ತಿ ಓಂಕಾರ ರೂಪಿಣಿ ಪೆದ್ದಿ ಅಪ್ಪೆಗೆ ಸರಿ ಸಮಾನವಾಯಿನ ದೈವ ಅಪ್ಪೆ ರಕ್ತೇಶ್ವರಿ ದುರ್ಗ ಪರಮೇಶ್ವರಿನ ನಿತ್ಯ ಹಾರಾದ ಕರ್ಪುನ ಈ ಧರ್ಮೆತ್ತಿ ಮಣ್ಣು ಪಿಲರ್ ಪಲ್ಲದ ಸೋಮನಾಥೇಶ್ವರ ದೇವರ ಅಧಿಕಾರದ ಮನ್ನಡೆ ಅಪ್ಪೆ ರಕ್ತೇಶ್ವರಿ ಬತ್ತಪ್ಪೆ ಜೋಕುನ ಅಂತರಾತ್ಮದ ಭಕ್ತಿಗೆ ಒಲಿಯೊಂದು ವಾ ರಾಣಿ ಕಾಲಡಿ ಈ ಮನ್ನಡೊಂಜಿ ಗಜಪಾದ ನಿಜಾತ ಪನ್ಪುನ ವಿಚಾರ ಮಿತ್ತು ಸ್ವಾಮಿಗೆ ತಿತ್ತು ಭೂಮಿ ತಾಯಿಗೆ ನಿನ್ನ ಮಾಯ ಚಿತ್ತಗೆ ಗೋಚಾರ ಅಪ್ಪೆ ರಕ್ತೇಶ್ವರಿ. ಇಂತ ಈಗಳಿಗೆ ಆನಗ ಸರ್ವೆರ್ಲ ಏಕರಾಶಿಡುಂತೊಂದು ಒಂಜಿ ಕೋಪಿದ ಬಂಗಾರಾದು ಅಪ್ಪೆ ರಕ್ತೇಶ್ವರ ಶ್ರೀ ಸಿಂಗಾರದ ವೈಭವಡು ಮೆರೆಪಾವಡು ಭಕ್ತಿದ ಗಂಧ ಬತ್ತಡು ಸಾಯದ ನುಡಿಗೆ ನೋಡು ಒಂಜಿಗಿಂಡ ಬೇರೆ ಕೊರಡು ಪಂದು ಸರ್ವೆರ್ಲ ಆಸೆ ಮಲ್ತಿನ ಅಂಚಿತ್ತಿನ ಹೀಗಳಿಗೆ ಈಗಳಿಗೆಡಾನಗ ಈ ಗ್ರಾಮದ ಗ್ರಾಮ ದೇವರಾಯನ ಸೋಮನಾಥೇಶ್ವರ ದೇವರಿಗೆ ತಕ್ಕ ಒಂದು ಆದಿಮಹೇಶ್ವರಿನ ಅಂದು ಮಂತೊಂದು ದುರ್ಗಾ ಪರಮೇಶ್ವರಿನ ಪಾದನ ಪತ್ತೊಂದು ಉಮಾಮಹೇಶ್ವರಿಗೆ ತಕ್ಕ ಒಂದು ವಿಷ್ಣುಮೂರ್ತಿನ ಹಂದು ಮಂತೊಂದು ಮಂಗಳಾಂಬೆ ಮಾರಿಯಮ್ಮನ ಮಂತೊಂದು ಮುಖ್ಯ ಪ್ರಾಣ ಕೃಷ್ಣದೇವರನ ಪಂತನ ಪತ್ತೊಂದು ತಳತ್ತ ಕುಟುಂಬದ ನಾಗಬ್ರಹ್ಮ ದೇವರನ ಹನುಮಂತೊಂದು ನಾಗಕಣ್ಣಿಕೆಗೆ ತರಣ ತಗ್ಗ ಒಂದು ದಳಾಳಿ ಕಟ್ಟೆಡಪ್ಪೆ ಉಳ್ಳಾದಿ ಸಾವಿರ ಸೀಮೆನ್ ಕಾಪುನ ಅಪ್ಪೆ ರಾಜರಾಜೇಶ್ವರಿ ಭದ್ರಕಾಳಿಗೆ ತರೆನ ತಗ್ಗ ಒಂದು ಏಳುಗುಡಿ ಮಮ್ಮಾಯಿನ ಪಾದನ ಪತ್ತೊಂದು ಕೊಲ್ಲೂರು ಮುಖಾಮಿಕೆನ ಹನುಮಂತೊಂದು ಮಂಜುನಾಥ ಸ್ವಾಮಿಗೆ ತರೆನ ತಗ್ಗ ಒಂದು ಅನಂತ ಪದ್ಮನಾಭನ ತರೆನ ತಗ್ಗ ಒಂದು ಸರ್ವದೈವ ದೇವರೆಲ್ಲ ಹನುಮಂತೊಂದು ನನ ಈ ಗ್ರಾಮಡಂಜಿ ಅಧಿಕಾರ ಸ್ಥಾನನ ಮೆನೆಪುನು ಪಂಜಂದಾಯ ವಂಟ ವೈದ್ಯನಾಥನ ಹನುಮಂತೊಂದು ಒರಿ ಗುಲಿಗನ ಪಾದನ ಪತ್ತೊಂದು ಜುಮಾದಿ ವಂಟಗೆ ತರಣ ತಗ್ಗ ಒಂದು ಕನ್ನಡ ಬಬ್ಬು ಸ್ವಾಮಿನ ಹನುಮಂತೊಂದು ಅರಸು ಉಳ್ಳಾದಿನ ಬಾದನ ಪತ್ತೊಂದು ಅರಸು ದೈವಲದ ಕಡ್ಸಲನ ಬಾದನ ಪತ್ತೊಂದು ಹೊರಿ ಹುಲಿಗನ ಬಾದನ ಪತ್ತೊಂದು ಪರಮಾತ್ಮ ಹಜ್ಜಗ ತಲೆನ ತಗ್ಗ ಒಂದು ನನ್ನ ನೀನ ಎಡ್ಡ ಎಡವಲ ಟೊಪ್ಪು ನಂಚಿತ್ತಿನ ಗುಲಿಗ ಸನ್ಯಾಸಿ ಭೈರವನ ಹನುಮಂತೊಂದು ಅಪ್ಪೆ ರಕ್ತೇಶ್ವರಿ ನನ್ನ ನಿನ್ನೆನೇ ದುಂಬುದಿ ಒಂದು ಅವೇ ಪ್ರಕಾರವಾದ ಹಿನಿತಾತು ಪೊರ್ತುಗಳಿಗೆ ಸರ್ವೇರ್ಲ ಏಕರಾಶಿಡು ಉಂಚಿನಂಚಿತ್ತಿನ ಪೊಟ್ಟು ರಾಜ್ಯದ ಕಲಾ ದೈವದ ಕೊಡಿಯಡಿಟಿ ಪಿಲಾರ್ ಪಲ್ಲದ ಭಗವದ್ಭಕ್ತಿಯರ್ ಇಮಿತಾದ ಪೊರ್ತುಗಳಿಗೆ ಈತನು ಮಧ್ಯಾಡಿ ಎಡಬಲಕು ಉಂತಾ ಒಂದು ತರೆ ತಗ್ಗಾದ ಬೇರೆ ಬಗ್ಗಾದ ಪತ್ತೆ ಬಿರಿಯಲು ಜೋಡಣೆ ಮಲ್ತದ ಭಯಭಕ್ತಿದ ಪ್ರಾರ್ಥನೆ ಅಪ್ಪೆ. ಅನಾದಿ ಕಾಲದ ಗಟ್ಟು ಪೂರ್ವ ಕಾಲದ ಪದ್ಧತಿ ವರ್ಷೋಧಿಪೋದು ಕಾಲೋಧಿಪತ್ತನ ಕಾಲೋಧಿಪೋದು ವರ್ಷೋಧಿಪತ್ತನ ವರ್ಷೋದ ಕಟ್ಟು ಕಾಲೋದ ನೆಚ್ಚ ಪ್ರಕಾರವಾದ ಇಂತಾದ ಪೊರ್ತುಗಳಿಗೆ ಭಕ್ತಿ ಸಂಸಾರ ಮಾತಾ ಏಕರಾಶಿಡು ಉಂತೊಂದು ನಿಕ್ಕು ಕೊರ್ಪು ನಂಚಿತ್ತಿನ ಪ್ರೀತಿಯ ಸೇವೆ ನೀ ಸೇವೆಗಾದ ದಿನ ದಿನಮಾನ ಕಟ್ಟಿನ ಕಾಯಿ ಕೊಡತಿನ ಬಂಡ ಪತ್ತಾಯಿನ ನಂದಳ ಅವೇ ಪ್ರಕಾರವಾದ ಪಂಡಿನ ಹಾಯ್ಬೀರ ಪತ್ತಿನ ಮೂತೆಕ್ಕಂದ ಔಷಧಿಯನ್ನು ಪತ್ತಿನ ಬಡಿಯರಿ ಅವೇ ಪ್ರಕಾರವಾದ ಪೂಜೆ ಸಂಸ್ಕಾರದಿನ ಮದಿಪದ ಮಧ್ಯಸ್ಥದ ವೈದ್ಯ ಭಗವದ್ ಭಕ್ತಿಯರ ಇಸ್ಮಾಕಲನ ಕಡೆ ಅನೇಕ ದರದ ಹೆಚ್ಚು ಕಮ್ಮಿ ತಪ್ಪು ಕಾರ್ಪಣ್ಯ ಇತ್ತನಂದಾಂಡ ಅವಿನ ಮಾತಾ ದೂರ ಸಾಧಿಗೆ ಪಾಡ್ಲೆ ವಿಷದವಾದ ತಟ್ಟುವಾದ ವರ್ಪುನಂದಾಂಡ ವಿಷದವಾದ ತಟ್ಟುವಾದ ಅಂಶಗಳಿಗೆ ನೆತ್ತಾದ ಕೊರಲೆ ಪನ್ಪುನ ಚಿತ್ತಿನ ಪ್ರಾರ್ಥನೆ ಅಪ್ಪೆ ದಾನ ಅಪ್ಪೆ. ಈ ಭೂಮಂಡಲಗೆ ರಕ್ತ ಬೀಜಾಸುನ ಒದಕಾದು ಆದಿಶಕ್ತಿ ಹೋಂಕಾರ ರೂಪಿಣಿ ಇನಿ ತಾತು ಪರ್ತುಗಳಿಗೆ ಆನಗೆ ಈ ಭೂಮಂಡಲಗೆ ಅವತಾರ ರೂಪ ಆ ಒಂದು ಬತ್ತನಂದಾಡಲ ನಾಗದೇವರ್ನ ಬಲತ್ತ ಮೇಯ್ತು ಈ ಮನ್ನಡು ನಾಗಕಣ್ಣಿಕೆನ ಬಲತ್ತ ಮೇಯ್ತು ಆದಿಶಕ್ತಿ ರಕ್ತೇಶ್ವರಿ ಆದು ಮೆರೆಯೊಂದು ಬರ್ಪಿನಂಚಿತ್ತಿನ ಮಹಾಮಲ್ಲ ಶಕ್ತಿಯ ಈ ಒಂಜಿ ಪಿಲಾರ್ ಪಲ್ಲದ ಮನ್ನಡು ನಿಂಡೊಂಜಿ ಮಹಾಮಲ್ಲ ಶಕ್ತಿ ಉಂಡಪ್ಪೆ ಸ್ವಾಮಿ ಅಪ್ಪ ರಕ್ತೇಶ್ವರಿ ಇನಿ ತಾತು ಪರ್ತುಗಳಿಗೆ ಸರ್ವೇರ್ನಲ ಅಂತರಾತ್ಮದ ಭಕ್ತಿಯ ಹವ್ಯ ಪ್ರಕಾರವಾದ ನನ್ನ ಆ ರಾಜನ ಬುಡಂದು ಈ ರಾಜಗೆ ಬಂದಾಗ ಮಿತ್ತು ಸ್ವಾಮಿನ ಆರಾಧನ ಪತ್ತೊಂದೆ ತಿರ್ತು ಭೂಮಿದಾಯಿ ನನ್ನ ಮಂತೊಲ್ಲೆ ನಾನು ಈ ಗ್ರಾಮಕ್ಕೆ ಬಂದಾಗ ಗ್ರಾಮಡ ಗ್ರಾಮ ದೇವರೇನು ಭೇಟಿ ಅವನ್ನೇ ಸರ್ವ ದೈವ ದೇವರೆಲ್ಲ ಅಂದು ಮಂತೊಲ್ಲೆ ಭಕ್ತಿ ಸಂಸಾರದ ಅಂತರಾತ್ಮದ ಭಕ್ತಿಗೆ ಮಾತಾ ಒಲಿಯೊಂದು ಬಲೆ ಒಂದು ಯಾನ್ ಪನ್ಪುನ ಪಾರಿ ಅತ್ಯನ್ನ ಗುರು ಹಿರಿಯರು ಪನ್ಪುನ ಪಾರಿ ಆಕಾಶನ ಬುಡೊಲ್ಲೆ ಶತವಾತಾಲ ಡಾವಲ್ಲೆ ಶತವಾತಾಲ ಬುಡ್ಲೆ ಭೂಮಂಡಲ ಡಾವಲ್ಲೆ ಭೂಮಂಡಲ ಬುಡ್ಲೆ ದೀ ಸುತ್ತಿ ಡಾವಲ್ಲೆ ದೀ ಸುತ್ತಿ ಬುಡ್ಲೆ ಬಾಡಿಗಲ್ಲು ಡಾವಲ್ಲೆ ಬಾಡಿಗಲ್ಲು ಬುಡ್ಲೆ ಬತ್ತನ ಮದಿ ಬುಡಾವಲ್ಲೆ ಬತ್ತನ ಮದಿ ಬುಡ್ಲೆ ಬತ್ತರ ಬತ್ತನ ಪೂವರಿ ಡಾವೊಂದು ಅಪ್ಪೆ ಬೆಚ್ಚಿ ಮಾನವ. ಸ್ವಾಮಿ ಅಪ್ಪೆ ರಕ್ತೇಶ್ವರಿ ನಿನ್ನ ಉಗ್ರ ರೂಪ ಅಂತ ಏರಬಾಡಾದ ಪತ್ರಿಕೆ ಸೇವೆ ಕಲ್ಪನತ್ತು ಶಾಂತಿ ರೂಪ ನೇರದ ಶಾಂತಿ ರೂಪ ಅಲ್ಲ ಉಗ್ರ ರೂಪ. ಸ್ವಾಮಿಯಪ್ಪೆ ರಕ್ತೇಶ್ವರಿ ದಾತ ಪೊರ್ತುಗಳಿಗೆಡೆ ಪಿಲ್ಲರ್ ಪಲ್ಲದ ಧರ್ಮೆತ್ತಿ ಮನ್ನಡು ಭಕ್ತಿ ಸಂಸಾರದ ಅಂತರಾತ್ಮದ ಭಕ್ತಿ ಆಕಾಶಡಿತ್ತಿನ ಮಾಯೆ ಈ ಭೂಮಂಡಲದ ಅಕ್ಲ ಅಂತರಾತ್ಮದ ಮನಸ್ಸಿಗೆ ಮನಮೆಚ್ಚಂದು ಈ ಭೂಮಂಡಲಗ ಬತ್ತೊಂದು ಈಗಳಿಗೆ ಎಗಡ್ದಾತ ಪೊರ್ತುಗಳಿಗೆಡೆ ನೇಮದೆಚ್ಚಿನ ಒಂಡರ ಅಗ್ನಿಡು ಗೊಪ್ಪಿಯರು ಬೈ ಕೈ ಭಾಷೆ ಬಾಯ್ ಭಾಷೆಡಿ ಯಾನುಲ್ಲೆ ಪನ್ಪುನಂಚಿತ್ತಿನ ಬಲು ನಿತ್ಯ ದಾತ ಪೊರ್ತುಗಳಿಗೆಡೆ ಅಂಗಾಂಗನೆ ಸಿಂಗಾರ ಒಂದು ರುಂಡದ ಮಿತ್ತರುಂಡ ಹೇರ ಒಂದು ಅಂಗಾಂಗನೆ ಬಂಗಾರಡು ಮಾತ ಸಿಂಗಾರ ಒಂದು ಬೊಳ್ಳಿಡು ಬಲ್ಪ ಒಂದು ಬಂಗಾರಡು ಕೆಂಪ ಒಂದು ಪೊರ್ಲಾಯ್ತಡು ನೇಮದಿಚ್ಚಿಡಾಪನಂಚಿತ್ತಿನ ಹೀಗಳಿಗೆ ಈಗಳಿಗಡಾನಗ ಈ ಗ್ರಾಮದ ಗ್ರಾಮದೇವರಾಯನ ಸೋಮನಾಥೇಶ್ವರ ದೇವರಿಗೆ ಧರಣಿ ತಗ್ಗ ಒಂದು ವಿಷ್ಣುಮೂರ್ತಿನ ಹಂದು ಮಲ್ತೊಂದು ಮಹಾಗಣಪತಿ ದೇವರನ ಪಾದನ ಪತ್ತೊಂದು, ದುರ್ಗಾ ಪರಮೇಶ್ವರಿನ ಪಾದನ ಪತ್ತೊಂದು, ಮುಖ್ಯ ಪ್ರಾಣ ಕೃಷ್ಣ ದೇವರನ ಹಂದು ಮಲ್ತೊಂದು, ತಲುಪ್ತ ಕುಟುಂಬದ ನಾಗಬ್ರಹ್ಮ ದೇವರನ ಪಾದನ ಪತ್ತೊಂದು, ಹಪ್ಪೆ ನಾಗಕಣ್ಣಿಕೆಗೆ ಧರಣಿ ತಗ್ಗ ಒಂದು ಅನಂತ ಪದ್ಮನಾಭನ ಧರ್ಮನ ಪತ್ತೊಂದು, ಕೊಲ್ಲೂರು ಮುಗಾವಿಗೆ ನಂದು ಮಲ್ತೊಂದು, ಏಳುಗುಡಿ ಮಮ್ಮಾಯಿಗೆ ಧರಣಿ ತಗ್ಗ ಒಂದು ಚಳಾರಿ ಕಟ್ಟೆ. ಉಳ್ಳಾದಿ ಸಾವಿರ ಸೀಮೆನ್ ಕಾಪನ ಅಪ್ಪೆ ರಾಜರಾಜೇಶ್ವರಿ ಭದ್ರಕಾಳಿನ ಹಂದು ಮಂತಂದು ಅರನ್ ತೂನ ಪೋಡಿ ನಾಗ ಕಣ್ಣಿಕಿನ ಹಂದು ಮಲ್ತಂದು ಅರನ್ ತಾಯಿ ನಂದಾದನ ಬಂತಾರ ಇರ್ನ ಎಡಬಲಡುಪ್ಪುನಂಚಿತ್ತಿನ ಶಕ್ತಿ ಗುಳಿಗ ಭೈರವನ ಹಂದು ಮಲ್ತಂದು ಅಬ್ಬಾ. ಅವೇ ಪ್ರಕಾರವಾದ ಈ ಗ್ರಾಮಡಂಜಿ ಅಧಿಕಾರ ಸ್ಥಾನ ಪಡೆಯೊಂದು ಬೈದಿನ ಮುಗುಳ ಪಂಚಂದಾಯ ತಾಯಿ ಬತ್ತೆರ ವೈದ್ಯನಾಥನ ಮಾರೆ. ಹಂದು ಮಂತಂದು ಕರಡು ಬಬ್ಬು ಸ್ವಾಮಿಗೆ ತನ್ನ ತನಕ ಒಂದು ಒಂದು ಜುಮಾದಿ ಬಂಟನ ವಾದನ ಮತ್ತೊಂದು ಅವೇ ಬರ್ಜಿ. ಪ್ರಕಾರವಾದ ಅರಸು ಉಳ್ಳಾದಿನ ಧರ್ಮವಿತರಣೆ ತಗ್ಗ ಒಂದು ಬರ್ಜಿ. ನಂದಾದನ ಈ ಪಂಚವರ್ಣದ ಪಂಚದ ಮಂದ ಆರಾಧನೆ ಕರ್ಪಣ ತಾಯಿ, ಸರ್ವಶಕ್ತಿ ತಾಯಿ. ಅಂದು ಮಂತೊಂದು ಪರಮಾತ್ಮ ಹತ್ತಿರದಲ್ಲಿ ತಗ್ಗ ಒಂದು ಹೊರಗುಲಿಗನ ವಾದನ ಪತ್ತೊಂದು ಆಲೋಚಿ. ಸ್ವಾಮಿ ಅಪ್ಪ ರಕ್ತರೇ ರಕ್ತ ಇರನೇ ತುಂಬಪ್ಪ ದೀವೊಂದು ಅಲೆ, ಅಲೆ. ಧಾರಣೆ ಈ ಧರ್ಮತ್ತಿ ಮನ್ನಡ ಆಪನಂಚಿನ ಸೇವೆ ಪ್ರಕಾರವಾದ ಎಂಗುಳು ನಿಮಂತ್ರ ಸೇವೆ ಅನೇಕ ತರದ ಹೆಚ್ಚು ಕಮ್ಮಿ ತಪ್ಪು ಕಾರ್ಪಣ್ಯತ್ತು ನಾಡ ಅವೇನು ಮಾತು ದೂರದ ಸಾಧಿಗೆ ಬಾಲ್ಯ ವಿಷದ ಬಾಲಿತ್ತು ವಿಷದ ಬಾಲನ ಮಾತ ದಟ್ಟವಾದ ಅಮೃತಗಳಿಗೆ ನೆತ್ತಾದ ಕೊರಲೆ ಸರ್ವೇರ್ನ ಅಂತರಾತ್ಮದ ಭಕ್ತಿಗೆ ಮಾತ ಹೊಲಿಯೊಂದು ಬಲೆ ಸ್ವಾಮಿ ಅಪ್ಪ ರಕ್ತೇಶ್ವರಿ ಇನಿತಾದು ಭಕ್ತಗಳಿಗೆ ಮನ್ಪುನಂಚಿತ್ತಿನ ಸೇವೆ ಇನ್ನ ಭಕ್ತಿ ಪೂರ್ವಕವಾಗಿ ನಂಚಿತ್ತಿನ ಸೇವೆ ವರ್ಷಾವಧಿ ಬೋದು ಕಾಲಾವಧಿ ಭಕ್ತನ ಕಟ್ಟಡ ಇದಾದ ಭಕ್ತಗಳಿಗೆ ಕಾಲಾವಧಿದ ಪೊರ್ತು ಸೇವೆ ಈ ಸೇವೆಗಾದ ಮಲ್ತಿನಂಚಿತ್ತಿನ ದಿನಮಾನರಾಯನಂಚಿನ ಅನೇಕ ತರದ ಹೆಚ್ಚು ಕಮ್ಮಿನ ಮಾತಾ ದೂರ ಪಾಡುವಲ್ಲೇ ಪಾಡಲಿ. ಸ್ವಾಮಿ ಅಪ್ಪ ರಕ್ತೇಶ್ವರಿ ನನ್ನ ಆರಾಧ್ಯ ಕಡೆ ಈ ರಾಜ ಬರ್ತಾನೆ, ಸ್ವಾಮಿನ ಒಂದು ಆರಾಧನೆ ಬಂದ. ತೀರ್ಥ ಭೂಮಿ ತಾಯಿ ನಂದು ಮಂತಲ್ಲೇ ನನ್ನ ಈ ಗ್ರಾಮ ಒಣ್ಣ ಗ್ರಾಮದ ಗ್ರಾಮ ದೇವರನ್ನ ಅಂದು ಮಂತಲ್ಲ ಸರ್ವ ದೈವ ದೇವರನ್ನ ಮಾಧವ ಮಂತಲ್ಲ ಒಂದು ಯಾರು ಪನ್ಪುನ ಬಾರಿ ಅತ್ಯಂತ ಪೂರ್ವ ಬಂದಿನ ಬಾರಿ ಆಕಾಶ ಬಿಡಲ್ಲ ಶತಮಾತ ಶತಮಾತ ಬಿಡ್ಲ ಭೂಮಂಡಲ ರಾವಲ ಭೂಮಂಡಲ ಬಿಡ್ಲ ಬಾಡಿಗಲ್ಲ ರಾವಲ ಬಾಡಿಗಲ್ಲ ಬಿಡ್ಲ ಬತ್ತನ ಮಂದಿ ಬಿಡವಲ್ಲ ಬತ್ತನ ಮಂದಿ ಬತ್ತನ ಬಂದ ಭೂವರಿಡ ಒಂದು ಅಪ್ಪ ವ್ಯಕ್ತಿ ಮಾನವ ನಿಮಿತ್ತ ಬತ್ತಾಟಿಗಳ